बला या बला पही लग अच्छा ಈ ಪಾಜಿರ್ದೆ ಪೂಜಾ ಪಕ್ಕಡೆ ದಾದಂತ ಬಲ ಪೈ ಪಾಜಿರ್ದೆ ಪೂಜಾ ಈ ಪಾಜಿರ್ದೆ ಪೂಜಾ ಗೊಬ್ಬುನತ ಬಲ ಬಲೆ ಬಲೆ ಇರ್ ಪಾಜಿರ್ದೆ ಪೂಜಾರ್ ಬಲೆ ಮೂಲ್ಕಲೆ ಪಾಜಿರ ಮುಲ್ಪ ನಿಂತುಕೊಳ್ಳ ಸರಿ ಮುಲ್ಪ ಇಲ್ಲಿ ಇಲ್ಲ दा दा इनको ना इंदु दिया इबर चम्मा आपण नहीं चकरा हमको चाहिए अंकल ना बिकते अंकल संदे तवने आगे निकला संदे नलदनाचा देते चंदी हमें नहीं ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತೆಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏನು ಮಾತ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಅದು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತುಲೆಂದು ಕಂಡೋಡು ದತ್ತದಾನಗ ಐಟ್ ಕಜವು ಪಜೀರ್ ಮಾತ ಬತ್ತಿತ್ತನ ಊರ ಮಿತ್ತು ಬತ್ತಿಪ್ಪುಂಡು ಅವೇನಿತೆ ಪೆಜ್ಜರೆ ಕಂಡೋಗ ಬೇದಿನಿ ದಯಪಂಡ ಕೂಡ ನೇಜಿಪುರ ಆದಾನಾಗ ಕೂಡವು ಅಕ್ಕಿ ಜೋ ಬತ್ತದು ಮಲ್ಲ ಬಲ್ಲೆದ ಲೆಕ್ಕ ಹಾಪುಂಡು ಕೇಕ್ ಕೊಯ್ಯರ ಊರ ಮಸ್ತ್ ಕಷ್ಟ ಹಾಪುಂಡು ಅದಕ್ಕೋಸ್ಕರ ಇಂಚ ಪಜೀರ್ನು ಮಾತ ಕಂಡೋಡು ಪೆಜ್ಜುಂಡು ಪಜೀರ್ ಪೆಜ್ಜರ ಜೋಕುಲು ಮಾತ ಬೈದೇರು ಜೋಕುಲು ಮಾತ ರಜೆ ತಾನಿ ಶಾಲೆಗೆ ರಜೆ ಇತ್ತು ಇಂಚ ಮಸ್ತ್ ಖುಷಿ ಆಗ್ಲೇ ಕಂಡೋಡು ಇಂಚ ಕೆಸರಡು ಅಂಚಿ ಪೋಪುನ ಪಜೀರ್ ಪೆಜ್ಜಿನ ಬಾರಿ ಒಂಜಿ ಖುಷಿ ಆತುಂಡು ಜೋಕ್ಲೆಗ್ ಜಾಗಲ್ನೊಟ್ಟಿಗೆ ಎಂಕಲ್ನ ಚೂರು ಜಾಲಿಡ್ ಪಜೀರ್ ಪೆಜ್ಜಿನಿ ಈ ವ್ಲಾಗ್ನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗೈಸ್ ಇಂದಿತ್ತೆ ಏನೆಲ್ಲದ ಬೆನ್ನಿ ಪಂಡ ಏನೆಲ್ಲ ಒಂಚೂರು ಲೇಟ್ ಆಂಡು ಬರ್ಸ ಲೇಟ್ ಆಗಿ ನಿರ್ದಾರ ಏನೆಲ್ಲದ ನಾನು ಬಿತ್ತದ ಹೊಡಾತೆ ನಾನು ಬಿತ್ತದು ನನಗೆ ಈ ಸತಿ ಮಸ್ತ್ ಲೇಟ್ ಆಪುಂಡು ಬರ್ಸ ಲೇಟ್ ಆಗಿ ನಿರ್ದಾರ ದುಂಬು ಮಾತ ಏರ್ಲು ದತ್ತೊಂದಿತ್ತೇರು ಇತ್ತೆ ಟಿಲ್ಲರ್ ಡೇಟ್ ಅಪ್ಪುನತೆ ಇತ್ತೆ ಸ್ವಲ್ಪ ಪೂರ್ಣ ಟಿಲ್ಲರ್ ಡೇಟ್ ಅಪ್ಪುನು ಸುಲಭ ಆಪುನು 1 ಗಂಟೆ 2 ಗಂಟೆ ಪೂರ ಆಪುನು ಅಂಚ ಇತ್ತೆ ಪೂರ ಬೆನ್ನಿ ಮನ್ಪುನ ಮಸ್ತ್ ಕಮ್ಮಿ ಆತೆ ಪೂರ ಅಂಗಡಿ ಹಿಡ್ದೆ ಕನಪುನು ಕಂಡನು ಪೂರ ತೋಟ ಮಲ್ತೇರು ಅಂಚ ಅದು ಬೆನ್ನಿ ಮನ್ಪುನ ಮಸ್ತ್ ಕಮ್ಮಿ ಆತಿರೈತೆ ಪೂರ ಬೊಕ್ಕ ಬೆನ್ನಿ ಮನ್ಪೆಲ್ಲ ಮಸ್ತ್ ಕಷ್ಟ ಉಂಡತೆ ಅಯ್ನು ಕೊಯ್ಯರೆ ಪೂರ ಜನಲ ದಿಕ್ಕುಜೇರು ದೊಂಬುದ ಪೆಟ್ಟು ಕೊಯ್ಯರೆ ಬೊಕ್ಕ ನೋಪೆರೆ ಮಾತ ಬಾರು ಬಾರೆಯರೆ ಪೂರ ಮಸ್ತ್ ಬಂಗ ಉಂಡು ಬೆನ್ನಿ ಮನ್ಪೆರೆ ಅಂಚ ಅದು ಜನಲ ದಿಕ್ಕುಜೇರು ಅಂಚದ ಕೆಲವು ಜನ ಪೂರ ಬೆನ್ನಿ ಮಲ್ಪುಜೇರು ಕೆಲವು ಕಡೆಟ್ ಪೂರ ಹಳ್ಳಿಲೆಡ್ ಪೂರ ಕೆಲವು ಕಡೆಟ್ ಪೂರ ಮಲ್ತೊಂದುಲ್ಲೆರ್ ಕೆಲವು ಕಡೆಟ್ ಪೂರ ಕಂಗದೆ ತಾರದೆ ಪೂರ ದೀತೆರ್ ನಮ್ಮ ಇಲ್ಲೆಲ್ಲ ಕಂಡಾರು ಬೆನ್ನಿ ಮಲ್ತುಂಡ ಮಸ್ತ್ ಒಣಸ ಉಂಟರು ಮಸ್ತ್ ಟೇಸ್ಟ್ ಆಪುನತಿ ಅಂಗಡಿ ಹಿಡ್ದುಕೊಂಡು ನಿರ್ದಿಲ್ಲ ಇಲ್ಲಲ್ಲೇ ಮಲ್ತು ನಾನು ಒಂಚೂರು ಉಂಡ್ರ ಟೇಸ್ಟ್ ಆಪುಂಡು ಬಂಗಾಲ ಉಂಡ್ರ ಅತಿ ना बट इंची बार में अंची बोर्ची पे जिदा आंदे खक खक नहीं ना